ಹಲೋ ನಮಸ್ಕಾರ. ನಮಸ್ಕಾರ. ರಡ್ಜನಗ್ಲ ಸೊನ್ನೆಲ್ಲ ಸಲ್ಮನಣ್ಣ ಪಲ್ಲೆಣ್ಣ ದಾದಿ ಗೊತ್ತಣ್ಣ ಪಲ್ಲೆ ಹಿರಿಯಾಕಲ್ ದುಂಬುಪುರ ನಮ್ಮ ನಾಗನಬನಪುರ ಉಂಡತಿ ನಮ್ಮ ಪುಟ್ಟನೇ ದುಂಬು ಸುಣ್ಣ ಬೆಲ್ಲದ ಕಟ್ಟದಿನಪುರ ನಾಗಬನ ಖಂಡಿತ ಇತ್ತೆ ಪುರ ಹಿಂಗಿನ ಕಾಂಕ್ರೀಟ್ ಮಯ ಆತಂಡ ಇತ್ತೆ ಪುರ ಕಾಂಕ್ರೀಟ್ ನಾಗ ಕಾಂಕ್ರೀಟ್ ಮಯ ಬಕ್ಕ ರಡ್ಡೆ ಹಿಂಗಿನ ಗೊತ್ತಂಡೆ ನಮ್ಮ ಓ ಕ್ಷೇತ್ರದ ನಾಗಮಂಡಲ ಮಂದಿರ ಲಾಸ್ಟ್ ನಮ್ಮ ಇಲ್ಲ ದೈವ ದೇವರನಕ್ಲಿತ್ತಲ್ಲ ಲಾಸ್ಟ್ ದೈವ ದೇವರನ್ನ ನಡ್ತಾನೆ ನಾಗಮಂಡಲ ಮಂತ್ರದಾಯ ಬಕ್ಕ ಅಲ್ಲ ಕೊಲ್ಕೆ ದೀಪೆ ಪೋತಾರ ಅಂದಕೇನು ಈ ಒಂದು ವಿಷಯ ನಂಗೆ ತೆರಿತಾರೆ ದುಮ್ಮದ ಹಿರಿಯಕ್ಲ ಸುಣ್ಣದೆಲ್ಲ ಮರ ಇಪ್ಪನೇಟ್ ಬೋಡ್ತಿನಾತ್ ಅವು ಬಾರಿ ಮುಖ್ಯ ನಂಗೆ ನಾಗ ಬನ ಅಂದ್ ಬಂದ್ಬಿನ್ ಬನ ಪಂಡ ಅರ್ಥನೇ ಕಾಡು ವನ ಇನಿ ಆ ವನ ಇಜ್ಜಿ ಖಾಲಿ ನಾಗನ ಕಲ್ಲುಂಡಾತೆ ಬೇಜಾರು ಬಂಡವು ಖಂಡಿತ ಇನ್ನು ಮಾತೆಲ್ಲ ನಮ್ಮ ಒಂಚೂರು ಐತ ಬಗೆಟ್ ಜಾಗೃತಿ ಅದ್ ಮಲ್ಪೊಡೆ ಎಡೆಡ್ಡೆ ಬನಕುಲ್ ಪೂರ ಅಲ್ಯಾಂತ್ರ ಆತನೇನಿ ಹಾಗೆ ನೆರೆಲಿಜ್ಜೆ ಅನ್ನಲ್ಪ ಖಂಡಿತ ಉಂತುಜೆ ಅವು ಧೈರ್ಯಡು ಮನಲ್ಲಿ ನಾಗಾಗಿ ಕೊಡ್ತೀನಿ ತಂಪುದ ಜಾಗ ಈ ಸುಡುಪಿನ ಜಾಗ ಖಂಡಿತವಾದ್ಲ ನಾಗೆ ಒಂಥರ ಸಾಧ್ಯಜಿ ನಟನಲ್ಲಿ ದೊಂಬುದ ನಡುಟ್ ನಮ್ಮ ನಾಗನ ಕಲ್ಲು ಬಾಂಡ ಆವ ತೂಕ ನಮ್ಮ ಮಾತೆಲ್ಲ ಐತ ಬಗೆಟ್ ಒಂಚೂರು ಗಮನ ಕೊರಡೆ ಪ್ರತಿಯೊಂದು ಕುಟುಂಬದ ಎಂಕುಲಿತ್ತೆ ಮೂಲ ಕಾರ್ಯಕ್ರಮ ದಯ ಮಲ್ಪುನಿ ಇನ್ನತ ಬಗ್ಗೆ ಒಂಚೂರು ಅರಿವು ಜ್ಞಾನ ಬರಡು ಜನಕ್ಲೆಗ್ ಇನ್ನೇನಿತ ಮಲ್ಪೋಡಾಯ ನೀರು ಗೊತ್ತು ಆಯಾಯ ಕುಟುಂಬದ ವರ್ಗದ ಏತ್ ಜನ ಅಕುಲು ಪೂರ ಸೇರ್ದು ಮಲ್ಪೋಡಾಯ ಇದ ಏರ್ಲ ಬತ್ತದ ಪಣ್ಣಂಡ ಕುಟುಂಬದ ಕೇನುಜೆ ಅವ ನಿಕುಲ್ ಕುಟುಂಬದ ಅವೇ ಅವಲ ಅವಲ ಬಂಗ ಕೆಲವೊಂದೇಟು ಎಕಡೆ ಪಂಡೆ ಗೊತ್ತಿನ ಆಸ್ತಿಕನ ಕತೆ ಇರ್ನ ಉಲಾಯ್ಡೊಂಜಿ ನಂಬಿಕೆ ಬಂದುಂಡತೆ ಅವೇನು ಜಾಗ್ರತ ಮಲ್ಪಲೆ ನಿಖಿಲ್ನ ನಾಗೆ ನಿಖಿಲೆಗ್ ಬೋಡ್ತಿನ ಪೂರ ಮಲ್ಪದು ಕೊರ್ಪೆ ಓ ಅನ್ಯಾಯ ಮಲ್ತಿನ ಪೆಟ್ಟುಲ ಕೊರ್ಪೆ ಮಾತಲ್ಲ ಮಲ್ಪೆ ಯಾಪ ಒರಿ ನರಮನೆ ಬೋರ್ಡ್ ಅವೇನು ಕುಟುಂಬದ ಒಂಜಿ ನಿಜವಾದ ನಂಬುನೆ ನಿಜವಾದ ಭಕ್ತಿ ಇತ್ತಿನೆ ಆತ ಸರೆಂಡರ್ನೆಸ್ ಇತ್ತಿನೆ ಒರಿ ಇತ್ತಂಡ ಯಾವು ಇಡೀ ಕುಟುಂಬನು ನಿಯಂತ್ರಣ ಮಲ್ಪೆರ ಹಾಪುಂಡು ಸರಿ ಮಲ್ತದ ಕೊನೆಯರ ಹಾಪುಂಡು ದಯಪಂಡ ಆ ನಾಗೆ ಎಂಕಲ ಒಲೈಡೆ ಉಪ್ಪುನತೆ ಎನ್ನ ವಂಶವಾಹಿನಿಡಿ ಎಂಕವೇನು ಪಂದಾಯರ ಗೊತ್ತಾಂಡ ಎನ್ನ ಇಡೀ ಕುಟುಂಬದ ನಾಗೆ ಸರಿ ಹಾಪುಂಡು ಸರಿ ಅಣ್ಣ ಸೊಲ್ಮೆಲ್ ನಮ್ಮ ಆತೆ ಬನೋಲಿ ಮರ ನಾಗನ್ ಖಂಡಿತವಾದ್ಲ ನಂಬೋಡೆ ತಡ ಅಗತ್ಯ ಬುಣ ಇತ್ತ ಜೀರ್ಣೋದರ ಮಲ್ಪನ ಅನಿವಾರ್ಯ ಅಂದಂಡ ಇತ್ತಿನ ಮರ ಅಂತ ಐದಿದೆಯಲ್ಲ ಕಟ್ಪೊಡ್ಚಿ ಮರ ಇತ್ತಿನ ಅಲ್ಪ ಮಾತ್ರ ನಾಗೆ ಒಂದು ನಾಗಗ ತೆತ್ತಿದಿವರೆ ಬೋಡ್ತಿನ ಚಿತ್ತಿನ ಜಾಗ ನಮ್ಮ ಪನ್ಪ ದುಂಬು ದೇವಂಡ ಆ ಜಾಗಕ್ಕೆ ಬೇತೆಕುಲು ಏಪಲ ಪೋರೆ ಅವಲಿ ಏಪಲ ಅಶುದ್ಧರ ಬಲ್ಲಿ ಎಡೆ ಪೋಯರ ಬಲ್ಲಿ ಗಡಿ ಗಡಿ ಮಗ ಇನ್ನೆಟ್ಟು ಭಾರಿ ಪೂರ ದೇವಣ್ಣ ಎಂಕ್ಲಿಂದು ಕೃಷಿ ಪ್ರಧಾನವಾಯಿನ ಭೂಮಿ ಅತ್ತ ಇಂದು ಈ ಕೃಷಿ ಪ್ರಧಾನವಾಯಿನಂಚಿನ ಭೂಮಿಡು ಆ ಕೃಷಿಗೆ ಬೋಡ್ತಿನ ಪೂರ ಪೋಷಕಾಂಶ ಸ್ವಲ್ಪ ಬಡ್ಚಾಯ್ತು ಒಲ್ತು ಬರ್ಬೋದು ಪೋಷಕಾಂಶ ಗೊಬ್ಬರ ಇತ್ತನ ತುಂಬ ಇನ್ನು ಯೂರಿಯಾ ಸುಫಲ ಬಂದು ಅವಾಗ ಆನಿದ ಕಾಲ ಡೆಂಚದ ಬಂದಾಗ ಪ್ರಾಕೃತಿಕವಾದ ಎಂಕುಲು ಬದುಕುನಿ ಈ ಪ್ರಾಕೃತಿಕವಾದ ಎಂಕುಲು ಬದುಕನಾಗ ಅಲ್ಪ ನಾಗನ ಇತ್ತೊಂಜಿ ಬನ ಇತ್ತು ನಾ ಬನೊಟ್ಟು ಎಂಕುಲು ಪೇರು ಬೊಂಡ ಪೂ ನೆಯ್ ಇಂಚಿನ ಪೂರ ತಾನು ಮೈಪುವ ಮೂಲನ್ ತತ್ವ ಉಂಟು ಒಂಜಿ ಗೋರಕ್ಷನಾಥ ಅನ್ನೊಂದು ತತ್ವ ಈ ಗೋರಕ್ಷನಾಥ ಬನ್ನೋ ತತ್ವಡು 14 ನಮೂನೆದ ಗೋವುಲು ಉಂಡು ಪುನಗ 14 ಲೋಕದ ಕತೆ ಇಂದು ಸೊ ಅಂಚಿನ ಲೋಕ ಎಂಕಲ್ ನಾವು ಲೈಟ್ಲ 14 ಉಂಡು ಅಂಚಿನ ಯಥಾ ಬ್ರಹ್ಮಾಂಡೆ ತಥಾ ಪಿಂಡಾಂಡೆ ಯಥಾ ಪಿಂಡಾಂಡೆ ತಥಾ ಅಂಡಾಂಡೆ ಬಂದು ಒಂಜಿ ಜೀವಕೋಶಡ್ಲ ಉಂಡು ಪಿಂಡೊಡ್ಲ ಉಂಡು ಬ್ರಹ್ಮಾಂಡೊಡ್ಲ ಉಂಡು ಅವಾಗ ಆ 14 ನಮೂನೆದ ಗೋವು ಒಂದು ಪನ್ನಗ ಒಯ್ಕ್ ಚಲನಾಶೀಲತೆ ಉಂಡ ಈಗ ಗೋವು ಒಂದು ಪನ್ಪುನಿ ಸೊ ಇಂಚ ಎಂಕಲ್ನ ಶರೀರ ಎಂಕಲ್ನ ಈ ಭೂಮಿ ಗೋಪನ ಪೆತ್ತ ಸೂರ್ಯನ ಕಿರಣ ವೇದ ಜ್ಞಾನ ಪ್ರಕಾಶ ಇಂಚ 14 ನಮೂನೆದ ಗೋವುಲು ಅಂಚೆ ಪೆತ್ತ ಒಂದೇ ತೊನ್ಗೈತೆ ಈ ಪೆತ್ತದ ಒಳ್ಳೆ 33 ಕೋಟಿ ದೇವತೆಲು ಉಲ್ಲ ಒಂದು ಮನ್ಪೆಂಕುಲು ಕಾಮಧೇನು ನಂದಿನಿ ಸುರಾಬಿ ಪುರ ಬಂಡ ಅಂದ ಅವತ್ತು ಓವೇನು ಬಣ್ಣಿ ಇನ್ನೇನೆ ಬಣ್ಣಿ ಅವು ಅತ್ತ ಅವಳು ಅಂದು ಅಪ್ಪಣ ಅವು ಅಂದೊಂದು ಇತ್ತನ ಇಂದೆಕ್ದಾದ ಸಂಬಂಧ ಇಕ್ಲಿಂದ ಎಕ್ಲ ದಯದ ಸಂಬಂಧ ಬಂದಾಗ ಇಂದುಲ ಗೋವೆ ಅಂಚನೆ ಆ ಪೆತ್ತದ ಅಂಬಿ ಪೆತ್ತದ ಪಡಿಕೆ ನೆಟ್ಟು ಬ್ಯಾಕ್ಟೀರಿಯಾ ವೈರಸ್ ಫಂಗಸ್ ಪೂರ ಉಂಡು
ಈ ಯಾನ್ ಪೆತ್ತದೊಟ್ಟಿಗೆ ಒಂದು ವೇಳೆ ಬದುಕಿಂದ ಅಂಡ ಯಾನ್ ಅವೇ ಗಾಳಿ ಉಸಿರಾಡಿ ಅಂಬಿದ ವಾಸನೆ ಪಡಿಕೆದ ವಾಸನೆ ಇನ್ನೇನೇ ಉಸಿರಾಡು ಪಣಗ ಎನ್ನ ಉಲಾಯಿ ಅಲ್ಪಪನ ಬ್ಯಾಕ್ಟೀರಿಯಾ ವೈರಸ್ ಫಂಗಸ್ ಉಲಾಯಿಡು ಪೋಂಡು ಅಂದ పోయి బక్క అల్ప బులెండ్ బులెది ఎన్న శరీరంలో బులే పోండవు దాయపన అవు గోవుడు బతుకునంచిన బ్యాక్టీరియా వైరస్ ఫంగస్లు పిదైడ్ది బేత వైదినత్తు ಅಂದ ಸೊ ಇಂಚ ಅಪಗದ ಎನ್ನ ಶರೀರ ಬುಲ್ಲೆಯರೆ ಕಾರಣ ಅಂಡು ಇತ್ತೆ ಪೆತ್ತ ಬೇತೆತ್ತು ಯಾನ್ ಎನ್ನ ಈ ಶರೀರ ಬೇತೆತ್ತು ಅಂದ ಅಲ್ಪ ಐಟ್ ದಾದ ಉಂಡು ಅವು ಏನಡಲ್ಲ ಉಂಡು ಅಂದೆ ರೋಗ ನಿರೋಧಕ ಶಕ್ತಿ ಉಪ್ಪಾಡು ಪ್ರತಿ ಒಂಜಿಲ ಯಾನು ಪೆತ್ತೋನು ಜರ್ಸಿ ಪೆತ್ತ ಸಾಂಕೊಂಡು ಹಾಕೊಂಡು ಬಂದ್ರೆ ಪಂಜಿದ ಐಟ್ ಕ್ರೊಮೋಸೋಮ್ ಉಪ್ಪುನಿ ಎಂಕಲ್ನ ಊರ್ದ ಪೆತ್ತ ದೇಶಿ ತಳಿ ಪೆತ್ತೋಲೇನು ಸಾಂಕೊಡು ಅಂಡ ಅಂಚನೆ ಇತ್ತ ಒಂದು ಅಂಬಿದ ಪುರ ಗೊತ್ತಾನೆ ಗೊಬ್ಬರ ಮಲ್ಪುನಿ ಸುಮಾರು ಎಂಕಲ್ ಗೊತ್ತ ಇದು ಕಲ್ದೈತೆ ಅಂಬಿನ ಪುರ ನೀಡಬಾರ್ದು ಬೆಲ್ಲ ಪುರ ಪಾಡ್ದು ಎಂಚ ಮಲ್ಟಿಪ್ಲಿಕೇಶನ್ ಮಲ್ಪುನಿ ಆ ಬ್ಯಾಕ್ಟೀರಿಯಲ್ ಅವೇನು ಎಂಚ ಕಂಡೋಗ ಪಾಡ್ನಿ ತೋಟೋಗ ಪಾಡ್ನಿ ಅಂಚನೆ ಈ ಪೆತ್ತಡು ಪೇರ್ಲ ಉಂಡತ అయితే ఈ పేరుని ఎంకులు నాగకపోతే అయిపో అలా నాగమైతే కదా నాగేదల బత్ పరండ పర్తి చేస్తే అయితే ఈ పేరు మైతి సాతిಗೆ అల్ప బోర్దిన పేరు ಎಲ್ಲ అనగాದ అప్పుడు అయితే బ్యాక్టీరియా ఫార్మేషన్ అప్పుడు ಅಂದ ಈ ಬ್ಯಾಕ್ಟೀರಿಯಾ ಫಾರ್ಮೇಷನ್ ಆಯ್ಬಕ್ಕ ಇಂದು ಇತ್ತೆ ಈ ಬ್ಯಾಕ್ಟೀರಿಯಾ ಪೇರ್ದ ಪೆತ್ತದ ಪೇರ್ದ ಬ್ಯಾಕ್ಟೀರಿಯಾ ಯಾನ್ ಬಣ್ಣ ನಂದಿಂದ ಪೇರ ಅಥವಾ ಪಿದೈ ಪ್ಯಾಕೆಟ್ದ ಪೇರ್ ಅವು 10 45 ದಿನ ದುಪ್ಪನ ಪೇರ್ಲು ಅವು 10 ಪೆತ್ತದ ಪೇರು బొరిదు కంతిన దాని నైట్ దాదాపు పాడేది ఏం గొత్తుండు అంచేది పెద్దద పేరును కంతది పాడ అపగ ఐదు ఉత్పత్తి అయిన ఈ బ్యాక్టీరియా వైరస్ ఫంగస్లు బర్స బన్నాగా ఆ నీరు ఏం చేయాలి కడలు ముట్టబోపుడు మండే అంచనే ఈ నీరు ఫస్ట్ కండన సుదేన బరి టెన్య పూరుండు అవన్నీ పూర పరడొందు పోడు పరడొందు పోనాక ఈ బ్యాక్టీరియా వైరస్ ఫంగస్లు అడగ పూర పరడు ಅವಾಗ ಫಲವತ್ತಿಗೆ ಬರ್ಪುಂಡು ಆ ಭೂಮಿಗೆ ಅವು ಎಡ್ಡೆ ವೈರಸ್ ಅತ್ತನ ಎಡ್ಡೆ ಫಂಗಸ್ ಎಡ್ಡೆ ಫಂಗಸ್ ಬ್ಯಾಕ್ಟೀರಿಯಾ ಎಡ್ಡೆ ಬ್ಯಾಕ್ಟೀರಿಯಾ ಪುಣ ಎಡ್ಡೆ ಬನ ಎಂಕ್ಲು ತವಡ ಆಳುಂದ ಅಲ್ಪುನಿತ್ತೆ ಅಂದತ್ತ ಎಡ್ಡೆ ನಾಡು ಆಳುನು ಐಕ ಮುರಾಡಿ ಸುರುತೆ ನಾಟಿದ ಅಮಾವಾಸ್ಯೆ ಮಲ್ತು ಕೈಪೆದ ಬರಿಯತ್ತ ಕಾಲದ ಕೆತ್ತದ ಐಕ ಸಪ್ತಪರ್ಣಿ ಇಂದ ಪುದರ್ 7 ಇರೆ ಉಂಡೈಟ್ ಸಪ್ತಪರ್ಣಿ ಈ ಸಪ್ತಪರ್ಣಿದ ಕಷಾಯನು ಯಾನು ಅಮಾವಾಸ್ಯೆ ದಾನಿ ಪರ್ಂಡ ಆಟಿದ ಅಮಾವಾಸ್ಯೆ ಮಾತ್ರ ಆ ಅಮಾವಾಸ್ಯೆ ಇಟ್ಲ ಬರ್ರೆಜ್ಜು ಆಟಿದ ಅಮಾವಾಸ್ಯೆ ಮಾತ್ರ ಪರ್ಂಡ దాదాపుండు అంటే పరవడం తిన్నా ಒಂಜಿ ತುಂಡು ಸುರು ಬೆಲ್ಲ ತಿಂದೆ ಅಂದ ಬೆಲ್ಲ ತಿಂದು ಬೆಲ್ಲ ಉಲಾಯಿ ಪೋಯಿ ಸತ್ತಿಗೆ ಉಲಾಯಿಡು ಬ್ಯಾಕ್ಟೀರಿಯಾ ವೈರಸ್ ಫಂಗಸ್ಲು ಉಂಡು ಅಕಲು ಪೂರ ಸರ್ತಾ ಪೇರು ಸರ್ತಾದವನ್ನ ಅಕಲು ಬೆಲ್ಲ ತಿಂದತ್ತು ಐಟು ಸುಕ್ರೋಸ್ ಉಂಡು ಸುಕ್ರೋಸನ್ನು ತಿಂದ್ರೆ ಅವು ರೆಡಿ ಆಯ್ತು ಮಾತ್ರ ನಾವು ಬುಲ್ಲೆ ಓಡಾಡಕ್ಕೆ ಬೋಡು ಚೀಪೇದ ಅದನ್ನ ಅವು ರೆಡಿ ಆಗಿ ಲೆಕ್ಕ ನೀರು ಮರ್ದ ಬರಿಯತ್ತೆ ಮರ್ದು ಪರಿಸತಿಗೆ ಈ ಮರ್ದು ಬೇಯ್ಪಾದು ಈ ಬೆಚ್ಚ ಮಲ್ ತಿನ್ನತ್ತತೆ ಬೊಲ್ಲು ಗೊಲ್ಲು ಬರಬಾರ್ದು ನಾವು ವೈಟ್ ಉಪ್ಪಿನ ಬ್ಯಾಕ್ಟೀರಿಯಾ ವೈರಸ್ ಎಕ್ಸ್ಟ್ರಾ ದಾಲತ್ತ ಸೈಯರೆಗೋಸ್ಕರ ಬೊಲ್ಲು ಕಲ್ಲು ಗಂಡ ಮದ್ದು ಚೊಯ್ ಅಂತ ಪಾಡಿನಾಗನೆ ಆ ಇಡೀ ಕಸೆ ಉಂಟು ಪಳ ಪಳ ಪಂದುಂಡು ಗಡಗಡಗಡ ಅಂಡೆ ನನ್ನ ಎತ್ತಿನೇನು ಪರಿಯ ಪರಿಸಾತಿಗೆ ಇರ್ನ ಬಂಜಿದ್ವಲೆ ಪೋಯಿ ಸಾತಿಗೆ ಮೂಲು ಇರ್ನ ಈ ಶರೀರೋಡು ವಂಶವಾಹಿನಿ ಹಿಡ್ದು ಬೈದಿನಂಚಿನ ಬ್ಯಾಕ್ಟೀರಿಯಾ ವೈರಸ್ ಫಂಗಸ್ಲು ಉಂಡತ್ತೆ ಅಕ್ಲೆಗೆ ದಾಲಾಪುಜಿ ಅವನು ಅಕ್ಲೆ ಪುರ ಗುರ್ತೊಂಡಿದ್ದೇನೆ ಹೊಸತ್ತು ದಾದರ್ಲ ಬ್ಯಾಕ್ಟೀರಿಯಾ ವೈರಸ್ ಫಂಗಸ್ ಬತ್ತು ಇತ್ತುಂಡ ಅಂದ್ರೆ ಸೈಡ್ ಅಣ್ಣ ನೆಕ್ಸ್ಟ್ ಎಂಕಲ್ನ ಈ ಬಂಜಿಡು ಇನ್ಕ್ರೆಟಿನ್ ಬಂದೊಂಜುಂಡು ಈ ಇನ್ಕ್ರೆಟಿನ್ ಬಂದು ಟ್ರಾಫಿಕ್ ಪೊಲೀಸ್ ತಲೆಕ ಈ ಟ್ರಾಫಿಕ್ ಪೊಲೀಸ್ ಅದ ಇನ್ಕ್ರೆಟಿನ್ ಒಲ್ತು ಹೂವಣ್ಣು ಆಹಾರ ಮುಲ್ತದ ಪೋಯ್ಸತ್ತಿಗೆ ಆಹಾರಡು ಜೀವ ಇತ್ತುಂಡ ಪನ್ನಗ ಪಜ್ಜಿ ಇತ್ತಂಗ್ಲ ಪಜ್ಜಿ ಸಸ್ಯಾಹಾರ ಇಂಚಿನ ಪಜ್ಜ ಅಂಡ ಐಟ್ ಲೈವ್ ಎನ್ಸೈಮ್ ಬಂದುಂಡು ಈ ಲೈವ್ ಎನ್ಸೈಮ್ ಇತ್ತುಂಡ ಈ ಇನ್ಕ್ರೆಟಿನ್ಗೆ ಗೊತ್ತಾಪುಣ ಬತ್ತೇರ ಇವೆ ಗುರ್ತ ಆಮೇಲೆ ಸಿಗ್ನಲ್ ಪ್ರಕಾರ ಅರ್ಥ ಆಪುಣು ಲೈವ್ ಎನ್ಸೈಮ್ ಇಜ್ಜಂದ ಸೈತಿನ ದಾದನ ಆಹಾರ ಎಂಗುಲು ತಿಂದಂಡ ಪನ್ನಗ ಐಟ್ ಜೀವ ಇಜ್ಜಿ ತಿಂದಂಡ ಕ್ಲೋರೋಫಿಲ್ ಇಜ್ಜಿ ಇಂಚಿದ ತಿಂದಂಡ ಈ ಇನ್ಕ್ರೆಟಿನ್ಗೆ ಗೊತ್ತಾಪುಜಿ ಮೂಲ ಅಂಚದ್ದು ಈ ಪಾಲ್ದ ಕತ್ತದ ಕೆಸೆ ಅವು ಜೀವ ಉಂಡಾಯ್ತು ದಯಬನ್ನಗ ಅವು ಪಜ್ಜಿ ಅವು ಅಪ್ಪಾಗ ಇರ್ನ ಶರೀರಗು ಫಸ್ಟ್ಗೆ ಅವು ಲಿವರ್ಗೆ పోపుಂಡು ಲಿವರ್ ಅಲರ್ಟ್ ಆಂಡು ಕಿಡ್ನಿಗೆ పోಂಡು ಕಿಡ್ನಿ ಅಲರ್ಟ್ ಆಂಡು ಇಡೀ ಬಾಡಿ ಬೆಚ್ಚ ಬೆಚ್ಚ ಆಂಡು ಈಟ ಅನಾಗ ಕಿಡ್ನಿಗೆ ಬಂಜಿಗೆ పోయినದಾದಾಂಡು ಲಿವರ್ಗೆ పోಂಡು ಅಡೆಗು ಪಿತ್ತದ ದೋಷ ನಿವಾರಣೆ ಮಾಡ್ತುಂಡು ಲಿವರ್ನ ಆಕ್ಟಿವ್ ಮಾಡ್ತುಂಡು ಲಿವರ್ ಅಲರ್ಟ್ ಆಂಡು ದಾದಾನ ಒಂಜಿ ಪೊಸತ್ತು ವಿಚಾರದಲ್ಲ ಬೈದನು ಮಾರ ಬಲ್ಲೆ ಅಂದು ಅಂಡ
ಇಡೀ ಶರೀರ ಬೆಚ್ಚನಗದಂಡು ಓಲಾಂಡ್ಲ ಇರಿನ ವಾಯು ಮಾತಾಡು ಪೂರ ಒಲ ಅಂಟು ತಿಕ್ಕೊಂದು ಬೂರ್ದಿತ್ತಂಡ ಅವು ಪೂರ ಬೆಚ್ಚನ ಪೂರ ರಿಲೀಸ್ ಆಂಡ್ ಅಂಡ ನಾನು ಇರಿನ ಲಂಗ್ಸ್ ಇಡು ಮೂಲು ಸೈನಸ್ ಇಡು ಪೂರ ಕಫ ದಿಂಜಿದುಪ್ಪುಂಡು ಬಾಡಿ ಹೀಟ್ ಏನಿಡಿದ್ರೆ ಆ ಕಫ ಲಭಿದೈಪುಂಡು ಇದಕ್ಕೆ ವಾತ ಪಿತ್ತ ಕಫ ಮೂಜಿಲ ಬ್ಯಾಲೆನ್ಸ್ ಅದು ಇದಕ್ಕೆ ಕೊಂಚ ಆರೋಗ್ಯವಾಯಿನಂತೆ ಶರೀರ ತಯಾರಾಂಡು ನಾನೆಲ್ಲ ಇಂದೇನು ಸಿದ್ಧ ಮಲ್ಪೆರಂಡು ಕೂಡ ಒಂದು ಉಲಾಯ್ದತ್ತ ಪಿದಾಯ್ಡು ಕಡಲ್ಗೆ ಬೋದು ಮೀಪುನಿ ಅಂಡ ಕಡಲ್ದಾಯ್ ಮೀಪುನಿ ಕಡಲ್ದಾಯ್ ಕಡಲ್ದ ಉಪ್ಪು ನೀರು ಆ ಉಪ್ಪು ನೀರು ನೀರು ಮೀಸಾತಿ ಇನ್ನೆಟ್ಟು ಪೂರ ಎಕ್ಸ್ಟ್ರಾ ಎಕ್ಸೆಸ್ ಬ್ಯಾಕ್ಟೀರಿಯಾ ವೈರಸ್ ಫಂಗಸ್ ಉಂಡು ಅವು ಪೂರ ಕ್ಲೀನ್ ಅಂಡು ಅಂದ ಓಡೆ ಬೋಂಡು ಅವು ಕ್ಲೀನ್ ಆದು ಅಂಚ ಅವು ಅತ್ತಂದೆ ಇರ್ನ ಲಿಂಗ ಶರೀರ ಅತ್ತ ಇರ್ತೆ ಕಡಲ್ ಬರ್ಕವನು ಈ ಲಿಂಗ ಶರೀರ ಬೋಡ್ತಿನ ಸುಮಾರು ಎಲೆಕ್ಟ್ರೋ ಮ್ಯಾಗ್ನೆಟಿಕ್ ಫ್ರೀಕ್ವೆನ್ಸಿ ಉಂಡು ಎಕ್ಸೆಸ್ ಇರ್ನ ದುಃಖ ಬೇನೆ ಬೇಜಾರು ಕಷ್ಟ ಸಮಸ್ಯೆ ವಾವ ನಮ್ಮನಡು ಎಂಕುಲು ಎನ್ನುದ ನನ ಮಾಟ ಮಂತ್ರ ಅಂಚಿನ ಹೂವಾಂಡ ಕತೆ ಇರ್ಬಂಡು ಅವು ಪೂರ ಮೂರು ಲಿಂಗ ಶರೀರ ಉಂಡಿತ್ತೆ ಇಂದುಲ ಉಪ್ಪು ನೀರು ಇರ್ಬೋದು ಮೀಸಾತಿಗೆ ಅವು ಡಿಸ್ಚಾರ್ಜ್ ಅಂಡ್ ಐಕತ್ತ ನೀರು ಜೈದೇವನ್ ನಾರಾಯಣಿ ಕಡಲ್ಡು ನೀರು ಜೈದೇವನ ಅವು ಡಿಸ್ಚಾರ್ಜ್ ಅದಾಡೆ ಹೋಗ್ಬುಂಡು ಐತೊಟ್ಟಿಗೆ ಸೇರು ನಾ ಮೂಲ ತತ್ವದೊಟ್ಟಿಗೆ ಸೇರು ಇಂಚಿನ ಈತ್ ವೈಜ್ಞಾನಿಕವಾಯಿನಂಚಿನ ಒಂಜಿ ತತ್ವನು ಎಂಕ್ಲೆ ಕೊರ್ತೇವೆ ನಾನು ಎಂಕ್ಲಿಗೆ ಒರಿಪೇರೆ ಮಾತ್ರ ಒಪ್ಪುನಿ ಬಗದ ಮಲ್ಪೆರಂಡು ಎಂಕ್ಲದಲ್ಲ ಮಲ್ಪೆರದಲ್ಲ ಪೂರ ರೆಡಿ ಉಂಡು ಎಪ್ಪ ತುಂಬ ಎಂಕ್ಲ ಹಿರಿಯಕ್ಲು ದಿಂಚಿ ಬೈದಿನ ನಾಗಬನ ಉಂಡು ಎಂಕ್ಲ ಹಿರಿಯಕ್ಲು ಬೈದಿನ ದೈವ ದೇವರು ಪೂರ ಉಂಡು ನನಗೆ ಒರಿಪೇರೆ ಮಾತು ಎಂಚ ಒರಿಪೋಡು ಅಕುಲಾನ್ ಎಂಚ ಒರಿಪಾದೇರು ಅಂಚನೆ ಒರಿಪೋಡು ಇನಿಯಾನ್ ಪೊಸತ್ತದಲ್ಲ ಮಲ್ತುಂಡ ಅವು ಆಯ್ಜಿ ಕಾಂಕ್ರೀಟ್ ದ ಬಿಲ್ಡಿಂಗ್ ದೈವ ಕಟ್ನ ಆಯ್ಜಿ ಖಂಡಿತ ಅವು ಮಣ್ಣದ ಗೋಡೆನೇ ಕಟ್ಲೆ ಒಂಜಿ ನ್ಯಾಚುರಲ್ ದಿಲ್ಲೆ ಬಾಕಿದ ಪೂರ ಎಂಕುಲು ದಾದನ ಮಲ್ಪುಗ ಇಂದೇ ಕಾಣಲ ಒಂಜಿ ನ್ಯಾಚುರಲ್ ಉಪ್ಪಡು ಪ್ರಾಕೃತಿಕವಾದ ಉಪ್ಪಡು ಅವೇನು ಎಂಕುಲು ಮಲ್ಪುಜ ಎಂಕುಲು ಸಾದಿ ಒಲ್ಪತ ಎಂಕುಲೇ ದಂಟದ ಬೂರ್ನ ಬಕ್ಕ ಲಕ್ಕದು ಪೋಪು ನೀರು ಎಂಕುಲೇ ದಂಟರ ಕಾರಣ ಸೊ ಅಂಚಿನ ಈ ಚಿರಂಜೀವಿ ತತ್ವ ಐತೆ ಓಲೆ ಕಡೆ ಎಂಕ್ಲು ಎತ್ತಿ ಆನಂತ ಪರಶುರಾಮೆ ಪಾರೋಟು ಹಸು ಉಂಡು ಪರಶುರಾಮೆ ತಾಯ ಬತ್ತೆ ഞാൻ പിന്നെ ഒരിവിനെ മനപ്പുനി ഒരു നരമണി സൈത്തുണ്ട ഓ ഓരിണ്ട് ലാസ്റ്റ് ഏറേറയുടെ ഓ ഓരിണ്ട് ಐತ ಕತೆ ಪರಶುರಾಮ ಬಕ್ಕ ಕೃಪಾಚಾರ್ಯ ಶಾಸ್ತ್ರದ ಜ್ಞಾನ ಇತ್ತಿನಾಗ ಕೃಪಾಚಾರ್ಯ ಎಂದು ಪುದರು ಅಪ್ಪಣ ಶಾಸ್ತ್ರದ ಜ್ಞಾನ ಇತ್ತಿನಾಯಲ್ಲ ಇಂದೆಟುಲ್ಲೆ ಇರ್ನ ಕತೆ ಅತ್ತು ಈ ರೀತಿ ಕಣ್ಣು ಮುಚ್ಚಾರು ಗೊತ್ತಿಜಿರೆಗೆ ಏರುಂದು ಕಣ್ಣು ಬುಲಾರು ಯಾನು ನವೀನ ಯಾನು ಅರವಿಂದೆ ಬರೀ ಎನ್ನು ದಿನ ಕತೆನೆ ಬೇತೆ ನಿಜ ಬೇತೆನೆ ಮುನ್ ಇದು ನಿಜ ಕತೆ ಯಾನಿ ತೀತಿ ದೇವತೆನೋ ಕುಲಕುಲ್ ಮುಲ್ ಬಂದದ್ದು ಇದು ಸತ್ಯ ಕತೆ ಈ ಅರವಿಂದನ ಕತೆ ಬಂದ್ಪೇತೆ ನಾವು ಪೂರ ಯಾನು ಎನ್ನು ದಿನ ಕತೆ ನಾನು ನಂಬು ದಿನ ನಾನು ತೂತೀನಿ ಅವು ಪೂರ ಯಾನು ಎನ್ನು ದಿನ ಅವು ಸತ್ಯ ಅತ್ತವು ಭ್ರಮೆ ನಿಮಗೆ ಮಾಯೆ ಅಂತ ಅನ್ಕೊಂಡು ಸೊ ಅಪ್ಪ ಎಂಕುಲು ವಾಸ್ತವವನ್ನು ಪತ್ತೋಡಂಡ ಈ ಕೂಡ ರಾಮಾಯಣ ಮಹಾಭಾರತ ಪುರಾಣ ಅಥವಾ ಎಂಕಲನ್ನ ದೈವ ದೇವರು ನಾಗೆ ಭೂತ ಇನ್ನೇನು ಪೂರ ಪತ್ತೋಡು ದುಮ್ಮದಕ್ಕಲು ಎಂಜಾಣ ಪಂದಿತ್ತಿಂದ ಅವು ಸರಿ ಉಂಡು ಆಂಡ ಹೂ ಎಂಕ್ಲೆ ತತ್ತದೇನು ಗೊತ್ತುಂಡೆ ತಂಜಿ ಮಲಾರಡು ಮಲರಾಯ ಬತ್ತೆ ಅಂತ ಪಣ್ಣಾಗ ಏರು ಬತ್ತೀನಿ ಅವು ತತ್ತದ ಎಂಕ್ಲೆ ಮಲಾರದು ಮಲರಾಯ ಬತ್ತೀನಿ ಎಂಕ್ಲೆ ಮಲರಾಯ ಅಂತ ಪುದರ್ದೀನಿ ಅಂದು ಬತ್ತಿನಿ ಏರು ಅಂಚನೆ ಪ್ರತಿ ಒಂಜಿ ದೈವಲು ಬನ್ನಾಗ ಬತ್ತಿನಿ ಏರು ಅವು ಎಂಕ್ಲೆ ಗೊತ್ತಿಜ್ಜಿ ಎಂಕ್ಲೆ ಗೊತ್ತುಂಡು ಕೋಟಿ ಚೆನ್ನೈರು ಕಾಂತಾಬಾರ ಬುಧವರ ಪೂರ ಕ್ವಾಡ ಇತ್ತಿನ ಒಂಜಿ ವ್ಯಕ್ತಿಲ್ನ ಬುಧರ್ ಬಂದು ಬಟ್ ಇನಿ ಆ ವ್ಯಕ್ತಿ ಇಜ್ಜೆ ಇನಿ ಅವು ಪರಶುರಾಮ ತತ್ವದ ಚಿರಂಜೀವಿ ಮಾತ್ರ ಒಪ್ಪುನೆಲ್ಪ ಬಕ್ಕ ಬರಬೋತುಂಡು ವೈಕುಂಟು ಅಂದ ಅಂಚಿನ ತತ್ವ ಮೂಲತೆ ಪರಶುರಾಮ ಇಜ್ಜಿ ಬನ್ನು ಎಂಚ ಬನ್ಪುನಿ ಭೂತ ದೈವ ಬರ ಉಪ್ಪುನಂದ ಈ ಹಟ್ಟ ಬರಟ್ಟು ಹೋಲುಪುನಿ ಪರೋಟ ಇದ್ರೆ ನೀವು ನಂಬದಾರ್ಥ ಇನಿ ಮುಟ್ಟ ಅಜ್ಜರ ಪಿಜ್ಜರ ಮುತ್ತಜ್ಜ ಮಾತ್ರಲ್ಲ ನಮ್ಮೊಂದು ಬೈದದ್ದು ಇನಿ ಯಾನು ಪರಶುರಾಮ ಇಜ್ಜೆ ಬಂದ ಅದು ಅರ್ಥ ಆಯ್ತು ಪಣ್ಣ ಯಾನಿಗೆ ತೆರೆದಿಜ್ಜಿ ಯಾನವೇನು ಕಲ್ತಿಜ್ಜಿ ಸರಿ ಇರು ಕಲ್ತಿಜಾರು ಅಂಚಾದು ಪುನಃ ಇರಿಗೆ MBBS ಇರು ಪಾತ್ರೊಂದುಲ್ಲಾರು ಅಂಡ್ ಇರು MBBS ಮಲ್ದಿಜಾರು ಬಗ್ಗೆ ಇರು MBBS ಎಂಚ ಪಾತರು ಇಂಜಿನಿಯರಿಂಗ್ ಕಲ್ಪಲೆ ಇಂಜಿನಿಯರಿಂಗ್ ಪಾತಿರ್ಲಿ MBA ಕಲ್ಪಲೆ MBA ಪಾತಿರ್ಲಿ LLB ಕಲ್ಪಲೆ ಲಾ ಪಾತಿರ್ಲಿ ಇನ್ನು ಅವೇನು ಬುಡ್ದು ದಾಲ ಕಲ್ದಿನೇ ಇಜ್ಜಿ ಆಯ್ತಾ ಗಂಧ ಗಾಳಿಯೇ ಗೊತ್ತಿಜ್ಜಿ ಪೊಕ್ಕಡೆ ಯಾನು ಒಂಜಿ ಅದಲ್ಲ ಪಂಡ ಸರಿಯಾ ಅಂದದ್ದೆ ವೇದ ಕಲ್ತಿನೇ ವೇದದ ಪಾತಿರು ಸರಿ ದಯಪಂಡ ಗೊತ್ತುಂಡು ವೇದ ಕಲ್ಪಂದಿನೇ ವೇದದ ಪಾತಿರ ರಾಪಂಡ ದಾದ ಅಂದ್ ಪಾತಿರು ನಡಿ ದಾದ ಅಂದ್ರೆ ಗೊತ್ತಿಜ್ಜಿ ಪಾತಿರು ನಿಂಜೇನು ಸೊ ಮೂಲ ಇಂಚಾತ ಪೂರ ಅರ್ಧರ್ದೊಡು ನಿನಕ್ಕೆ ಅನ್ಬಂಡು ನಿನಕ್ಕೆ ಒಂಜಿ ಎಜುಕೇಷನ್ ಸಿಸ್ಟಮ್ ಬೋರ್ಡು ಆ ಸಿಸ್ಟಮ್ ಇಂದೇನು ಪೂರ ಕಂತುಂಡ ತೀರೊಂಜಿ ಒವ್ವೇ ವೃತ್ತಿ ಉಪ್ಪಡು ಅವು ಕುಂಬಾರಿಕೆನ ಪಡು ಇಂದಕ್ಕೆ ಜನ ಪೂರ ಸರ್ಟಿಫಿಕೇಟ್ ಕೋರ್ಸ್ ಮಲ್ಪುಡು ಸೊ ಮುಲ್ತ ಮೂಲ ವೃತ್ತಿ ಇಂದೆ ಇನಿ ಒಂಜಿ ವೇಳೆ ಬಟ್ಟಿ ಮೊಡೆಪುನಿ ಕುರುವೆ ಮೊಡೆಪುನಿ ಕೈಸಟ್ಟಿ ಅವು ಇಂದು ಪೂರ ಮಲ್ಪುನ ಒಂಜಿ ವ್ಯವಸ್ಥೆ ಮಾತ ಕೊಡಿ ಇತ್ತುದುಂಡ
ಎಂಕುಲಿ ಈ ಪ್ಲಾಸ್ಟಿಕ್ ಮೂಲ ನೆಲಟ್ಟು ಪಾಡು ತೋಡು ಬರೀತಿನಾ ಖಂಡಿತ ಅವಾಗ ಆ ಗೋರಕ್ಷನಾಥಗ ಆನೆ ಗೊತ್ತಿತ್ತು ನೀನು ಒರಿಪ್ಯಾರೆ ಅಂದಾದ ಮಲ್ಪೋಡು ಐಕ್ ಮೂಲ ಮುಗೇರೆಲ್ಲ ಬಾಕೊಡೆ ರಡ್ಡ ಜನ ಎತ್ತೀನಿ ಬಕ್ಕ ಪೂರ ಬಿದೇಡ್ತವೆ ಐತೀನಿ ದಯಗ್ ದಯ ಬಂದಾಗ ಇಡೇಗ್ ದಾದ ಬೋಡು ಎಲ್ಲ ಇಂದು ನಾಶನೇ ಆಯರ ಬಲ್ಲಿ ಐಕೋಸ್ಕರ ಪೂರ ವ್ಯವಸ್ಥೆ ಮಲ್ತೆ ಅಂಡ್ ಆ ವ್ಯವಸ್ಥೆ ಎಂಕುಲು ಪೂರ ಎಂಕಲ್ನ ರಾಜಕೀಯ ಎಂಕುಲೆ ಆತನು ಸರಿ ಆತ್ವ ಐಕ ಬಂದು ಎಂಕ್ಲೆ ತುಳುನಾಡಾವೋಡು ಎಂಕ್ಲೆಗಿಂದು ತುಳುನಾಡುಂದಾವೋಡು ತುಳು ಕುಡ್ಲನೆ ಮಂಗಳೂರೇ ಪುತ್ತೂರೇ ಸುಳ್ಯನೆ ಅಂಡ್ ಇಂದು ಮಾತ ಅವು ತುಳುನಾಡು ಈ ತೆಪ್ಪುನಿ ಮಗ ಮೂಲು ಅವೇನು ತೆಪ್ಪುಲೆ ಇನ್ನೇನು ಚಿದ್ದಾಲೆ ಪೂರ ಸರಿ ಉಂಡು ದಕ್ಷಿಣ ಕನ್ನಡ ಬಕ್ಕ ಉತ್ತರ ಕನ್ನಡ ಅಂತ ಪನ್ಪುನೇನು ಬುಡ್ದು ಎಂಕುಲು ತುಳುನಾಡು ಪನ್ಲೆ ಆತೆ ಬಕ್ಕ ಪೂರ ಆಸ್ ಇಟ್ ಈಸ್ ಉಪ್ಪುಂಡು ಪೂರ ಎಂದಲ್ಲಿ ದೆಪ್ಪೇರ ಪುಂಡ ಖಂಡಿತ ನಮ್ಮ ಪೊರ್ತುಮುಖಿ ಒಂದು ಪಿಕ್ಚರ್ ಮುಗಿದು ಅಂತೂ ಎಲ್ಲಂಜಿ ನಾಗರ ಪಂಚಮಿದ ಪೊರ್ತುಡು ನಮ್ಮ ಪನ್ಪಿನೈತೆ ಖಂಡಿತವಲ್ಲ ನಮ್ಮ ಈ ನೆಲತ ಆರಾಧನಾ ಶಕ್ತಿ ಡೊಂಜಾಯನ ಹಂಚಿದರೆ ನಾಗನ ಆರಾಧನೆ ಮಲ್ಪುಗ ವಿಶೇಷವಾದ ನಾಗನ ಸಾನ್ನಿಧ್ಯಗಳನ್ನು ಪೊರ್ಲುಡು ಮೂಲದ ಸ್ವರೂಪೋಡು ಒರಿಪವನಂಚಿತ್ತಿನ ಪ್ರಯತ್ನ ಪ್ರತಿಯೊಂದು ಜಿಲ್ಲಾಡ್ಲ ಆವಾಡು ಪನ್ನು ಪಾತ್ರ ಪನ್ನೊಂದು ಮಾತ್ರೆಗಳ ಸೊಲ್ಮೆನ್ ಬನ್ನೊಂದು ನಿಕಲ್ಲ ಮಾತೆರ ಪರವಾದ ಆಧ್ಯಾತ್ಮಿಕ ಚಿಂತಕರ ಹಂಚಿತ್ತಿನ ಅರವಿಂದ ಬೆಲ್ಚಾಡ್ರಿಗೆ ನಮ್ಮ ಇಡೀ ಕೂಟದ ಪರವಾಗಿ ಸೊಲ್ಮೆನ್